ಯಾನು ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನಿಗೆ ನಿಕ್ಲೆ ಮಾತೆರೆಲ್ಲ ಮೋಕೆಡೆ ಎತ್ಕೊಂಡಿಲ್ಲ. ಇನಿ ನಮ್ಮ ಎಗ್ ಪೆಪ್ಪರ್ ಮಸಾಲ ಎಂಚ ಮಲ್ಪುನೊಂದು ತೂಕ ಐಕ್ ದಾದ ಮಾತ ದೆತ್ತೊಂದು ಪನ್ಪೆ ಮೂಲು. ಫಸ್ಟ್ ಮುಲ್ತುಲೆಯನ್ನು ತೆತ್ತಿನ ಬೇಯರೆ ದಿತ್ತೆ ಒಂದು ಬೇಯೋನುಂಡು ಇಂಚೆ ನಮ್ಮ ಮಸಾಲ ರೆಡಿ ಮಲ್ಪುಗ ಐಕೆ ಅನ್ ಮುಲ್ಪ ತುಲೆ ಪೂರ ಗರಂ ಮಸಾಲ ಪ್ಯಾಕ್ ಒಂದು ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ ಬಡಿ ಸೊಪ್ಪು ಪೂರ ಒಂಚೂರು ಪೂರ ಒಟ್ಟು ಸೇರಿನ 1 ಸ್ಪೂನ್ ಅವು ಆತೇನು ನಮ್ಮ ಇಂಚ ಕುಟ್ಟುದು ಪೊಡಿ ಮಲ್ಪುಗ ಬೊಕ ಐಕ್ ಚೂರು ನೀರು ಪಾಡ್ದು ಅರೆಪ್ಪೊಡವಿನ ಒಂಜಿ ಪೇಸ್ಟ್ ತಲಕ ಮಲ್ತೊನ್ಗ ಇತ್ತೆ ತುಲೆ ಉಂದೆನ್ ಪೂರ ಒಂದು ಆಂಡ್ ಉಂದೆನ್ ಒಂಜಿ ವಾಟಿಗೆ ದೆತ್ತಿವನ್ಗ ಭಾರಿ ಶೋಕ್ ಹಾಕೊಂಡು ಎಗ್ ಪೆಪ್ಪರ್ ಮಸಾಲ ಚಪಾತಿ ಬೊಕ ದೋಸೆ ನುಪ್ಪು ಒಯ್ತೊಟ್ಟುಗ್ಲ ಎಡ್ಡೆ ಕಾಂಬಿನೇಷನ್ ಇತ್ತೆ ತುಲೆ ಒಂದು ಪೇಸ್ಟ್ ಆಣು ಉಂದೆನ್ ಒಂಜಿ ವಾಟಿಡ್ಯಾನ ದೆತ್ತಿವನ್ವೆ ಅವಿನ ಚೂರು ತೊರಲ್ತದ ಐತ ನೀರನ್ನು ಐಕೆ ಪಾಡ್ದು ದಿವನ್ಗ ತುಲೆ ಒಂದಿಪ್ಪಡು ಒಂದಾಂಡು ಇತ್ತೆ ತುಲೆ ಮುಲ್ ತೆತ್ತಿಯನ್ನು ಬೇಯ್ತಂಡು ಐತ ಚೋಳಿ ತೆತ್ತಿವಂಡೆ ಇತ್ತೆ ಅವೆ ನಮ್ಮ ಇಂಚ ಮದ್ಯೋಡು ಇಂಚ ಕಟ್ ಮಲ್ತಿವಂಗ ಇಂಚನೆ ಪೂರಾ ತೆತ್ತಿನ್ಲ ಕಟ್ ಮಲ್ತು ನೋಡು ಫಸ್ಟ್ ತುಲೆ ಇಂಚ ಇತ್ತೇನೊಂದು ಪೂರ ಕೆತ್ತಿನ್ಲ ನಮ್ಮ ಮುಲ್ಪ ಕಟ್ ಮಲ್ತದು ಇಂಚ ದೀಕ ತುಲೆ ಇತ್ತೆ ಪೂರ ಕಟ್ ಮಲ್ತಿವಂಡೆ ಇತ್ತೆ ಅನು ಒಂಜಿ ಬಿಸಲಿಗೆ ಒಂತೆ ಎಣ್ಣೆ ಒಂಜಿ ಅರ್ಧ ಕಪ್ಪದಾತ ಎಣ್ಣೆ ಪಾಡ್ಯ ಐಕ್ ಎಡ್ಡೆ ಮುಂಚಿದ ಪೊಡಿ 1 ಸ್ಪೂನು ಬೊಕ ಮಂಜಲ್ದ ಪೊಡಿ ಅರ್ಧ ಸ್ಪೂನು ಬೊಕ ಉಪ್ಪು 1 ಸ್ಪೂನ್ ಈತ್ ಪಾಡ್ದು ಚೂರು ಮಿಕ್ಸ್ ಮಲ್ಪುಗ ಈತ ನೆಕ್ಸ್ಟ್ ನಮ್ಮ ತೆತ್ತಿನ ಪಾಡ್ದು ಐಟ್ ಫ್ರೈ ಮಲ್ಪುಡು ಫಸ್ಟ್ ಆ ಎಣ್ಣೆಡು ನಮ್ಮ ತೆತ್ತಿನ ಕಟ್ ಮಲ್ತಿ ಒಂದಿನ ತೆತ್ತಿನ ಫ್ರೈ ಮಲ್ಪುಡು ಒರಾನೆ ಅಪ್ಪುಜಿ ಐಕೊಂಜಿ 2-3 ಸಲ ಯಾನು ಇಂಚನೆ ಫ್ರೈ ಮಲ್ತೊನ್ಬೆ ತುಲೆ ಇಂಚನೆ ನಿಗುಲವೇನು ಮಕ್ತದ ಪಾಡ್ದು ಫ್ರೈ ಮಲ್ತೊನ್ಲೆ ಇತ್ತೆ ಒಂದು ಆಂಡ್ ಯಾನರ ಮಕ್ತು ಪಾಡ್ದು ಫ್ರೈ ಮಲ್ತೆ ಇತ್ತೆ ಒಂದೆ ನಮ್ಮ ಫ್ರೈ ಆಯ್ಗುಡ್ಲೆ ಒಂಜಿ ಪ್ಲೇಟಿಗೆ ದೆತ್ತಿವನ್ಗ ಹೈ ಫ್ಲೇಮ್ ಬೊಡ್ಚಿ ಮೀಡಿಯಮ್ ಫ್ಲೇಮ್ ದಿಲೆ ಇತ್ತೇನೊಂದೇ ಒಂಜಿ ಪ್ಲೇಟಿಗೆ ದೆತ್ತಿವನ್ವೆ ಇಂಚನೆ ಒರಿದಿನ ಕೆತ್ತಿನ್ಲ ಪೂರ ಫ್ರೈ ಮಲ್ತದು ಕೊಣರ್ಪೆಯನ್ನು ತುಲೆ ಪೂರ ತೆತ್ತಿನ್ಲೇನು ಇಂಚನೆ ಫ್ರೈ ಮಲ್ತದು ದಿವಂಡೆ ಇತ್ತೆ ಅವೇ ಬಿಸಲಿಗೆ ಯಾನ್ ತುಲೆ ಮೂಜಿ ನೀರುಳ್ಳಿ ಕಟ್ ಮಲ್ತೀವಂದೆ ಅವೇನು ಪಾಡ್ದು ಫ್ರೈ ಮಲ್ಪೊಡು ತುಲೆ ಇತ್ತೆ ಒಂದು ಇಂಚನೆ ಕೈ ಬಿಡಂದೆ ನಮ್ಮ ಫ್ರೈ ಮಲ್ಪೊಡು ಇತ್ತೆ ನೆಕ್ಸ್ಟ್ ನಮ್ಮ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ತುಲೆ ಪಾಡೋಡು 1 ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅವೆಲ್ಲ ಚೂರು ನಮ್ಮ ಇಂಚನೆ ಫ್ರೈ ಮಲ್ಪುಗ ಅವು ಚೂರು ಒಂಜಿ 2 ನಿಮಿಷ ಇಂಚ ಫ್ರೈ ಆಗಿ ಕೊಡ್ಲೆ ನಮ್ಮ ಪೇಸ್ಟ್ ಮಲ್ತಿತ್ತ ಮಸಾಲ ಅವೇನು ಪಾಡ್ಗ ಗರಂ ಮಸಾಲ ಪೇಸ್ಟ್ ಮಲ್ತಿತ್ತಿನ ಪಾಡ್ದು ಅವೆಲ್ಲ ಅಂಚನೆ ಒಂಜಿ 2-3 ನಿಮಿಷ ಇಂಚ ಫ್ರೈ ಮಲ್ತದ ಆಯ್ ಬೊಕ್ಕ ಚೂರು ಮಂಜಲ್ದ ಪೊಡಿ ಒಂದೇನು ಪೂರ ನಮ್ಮ ಶೋಕು ಇಂಚನೆ ಫ್ರೈ ಮಲ್ತು ನೋಡು ಇತ್ತೆ ಅನ್ನೆಕ್ಕ ಕೊತ್ತಂಬರಿ ಪೊಡಿ ಇಲ್ಲಲೆ ಮಲ್ತೊಂದಿನ ಅವು ಒಂಜಿ 1/4 ಕಪ್ಪದಾತು ಒಂಜಿ 3 ಸ್ಪೂನ್ ಅವು 1/4 ಕಪ್ ಅಂಡ 3 ಸ್ಪೂನ್ ಅವು ಕೊತ್ತಂಬರಿದ ಪೊಡಿ ಅವೆಲ್ಲ ಫ್ರೈ ಮಲ್ತು ಆಯ್ ಬೊಕ್ಕ ಒಂಜಿ 2 ಸ್ಪೂನ್ ದಾತು ಮುಂಚಿದ ಪೊಡಿ ಒಂದೆಲ್ಲ ಶೋಕು ಅವೇ ಎಣ್ಣೆಡು ಫ್ರೈ ಮಲ್ತೊನ್ಗ ಏರ್ ಮಾತ ಎನ್ನ ಚಾನಲ್ಗೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದು ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆಯ್ತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೇನು ಪ್ರೆಸ್ ಮಲ್ಪುಲೆ ಇತ್ತೆ ತುಲೆ ಒಂದು ಇಂಚ ಫ್ರೈ ಆಂಡ್ ಇತ್ತೆ ನಮ್ಮನೆಕ್ಕ ಎಡ್ಡೆ ಮುಂಚಿದ ಪೊಡಿ ನಮ್ಮ ಆಲ್ರೆಡಿ ಎಡ್ಡೆ ಮುಂಚಿ ಪೊಡಿ ಪಾಡ್ದೆ ನಾವು ಎಣ್ಣೆಡುಂಡು ಅಂಚ ಮುಲ್ಪ ಕೂಡ 1 ಸ್ಪೂನು ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ಯ ನಿಕ್ಲೆ ಜಾಸ್ತಿ ಖಾರ ಬೋಡಣ ಚೂರು ಜಾಸ್ತಿ ಪಾಡ್ಲೆ ಬೊಕ್ಕ ಯಾನು ಬೇರ್ ಸೊಪ್ಪು ಪಾಡ್ದು ತುಲೆ ಇಂಚ ಫ್ರೈ ಮಲ್ತೆ ಇತ್ತೆ ಗಮ್ಮಂದು ಕಮ್ಮೆನ ಬಾರಿ ಶೋಕು ಕಮ್ಮೆನ ಬರೋದುಂಡು ಇತ್ತೆ ತುಲೆ ಒಂಜಿ 3 ಟೊಮೆಟೊ ಕಟ್ ಮಲ್ತಿ ಒಂದಿತ್ತೆ ಅವೆಲ್ಲ ಪಾಡ್ದು ಇಂಚನೆ ಫ್ರೈ ಮಲ್ಪುಗ
ಒಂದು ಒಂತೆ ಫ್ರೈ ಮಲ್ತದು ಆಯಿ ಬೊಕ್ಕ ನಮ್ಮ ಉಪ್ಪು ನಮ್ಮ ಆಲ್ರೆಡಿ ಉಪ್ಪು ಪಾಡ್ದಿತ್ತ ಎಣ್ಣೆಗೆ ಅಂಚ ಇತ್ತೆ ತೂದು ಪಾಡೋನ್ಗ ಏನು ಒಂಜಿ ಸ್ಪೂನ್ ದಾತ್ ಇತ್ತೆ ಉಪ್ಪು ಪಾಡಿಯ ಬೊಕ್ಕ ಬೋಡಂಡ ಟೇಸ್ಟ್ ಮಲ್ತದು ನಮ್ಮ ಪಾಡೋನೊಲಿ ಒಂದು ಇತ್ತೆ ಫ್ರೈ ಆಯಿ ಗುಡ್ಲೆ ಯಾನು ಒಂಜಿ 2 ಗ್ಲಾಸ್ ತಾತು ನೀರು ಪಾಡುವೆ ನೆಕ್ ತುಲು ಎಲ್ಯ ಗ್ಲಾಸ್ಡ್ 2 ಗ್ಲಾಸ್ ತಾತು ನೀರು ಮಲ್ಲ ಗ್ಲಾಸ್ ಅಂಡ ಒಂಜೇ ಗ್ಲಾಸ್ ಯಾವು ಇತ್ತೆ ಒಂದು ನಮ್ಮ ಇಂಚ ಮಿಕ್ಸ್ ಮಲ್ತದು ಮುಚ್ಚಳ ಮುಚ್ಚಿದು ಬೇಯರೆ ಬುಡುಡು ಅವು ಟೊಮೆಟೊ ಶೋಕು ಸ್ಮ್ಯಾಶ್ ಆವಡು ಬೇಯ್ತದು ಒಂದು ಇತ್ತೆ ನೀರು ತೋಜುಂದುಂಡು ಬೊಕ್ಕ ದಪ್ಪ ಆಪುಂಡು ಇತ್ತೆ ಬೇಯರೆ ಬುಡ್ಕ ನಿಕ್ಲೆ ಈ ಎನ್ನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಕಮೆಂಟ್ ಮಲ್ತು ಎಂಚಾತನಂದು ಪನ್ಲೆ ಇತ್ತೆ ತುಲೆ ಒಂದು ಶೋಕು ತುಲೆ ಮಿತ್ ಎಣ್ಣೆ ಬುಡ್ತುಂಡು ಟೊಮೆಟೊಲ ಬೇಯ್ತುಂಡು ನಮ್ಮ ಹಿಂಚ ಮಲ್ತದು ಟೊಮೆಟೊನ ಸ್ಮ್ಯಾಶ್ ಮಲ್ಪುಗ ತುಲೆ ಗಸಿ ಗಟ್ಟಿ ಆಂಡ್ ಮಸ್ತ್ ಗಟ್ಟಿ ಉಂಡು ಈತೆ ಒಂಜಿ ಬೋಡಾಂಡ ನಿಕ್ಲೆಗ್ ಈತೆ ಗಟ್ಟಿ ಬೋಡಾಂಡ ನೀರು ಪಾಡೊಡ್ಚಿ ಯಾನ್ ಮೂಲೊಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡಿಯ ಇಂಕ ಮಸ್ತ್ ದಪ್ಪ ತೋಜುಂಡು ಅಂಚ ನಿಕ್ಲೆ ದಪ್ಪನೆ ಬೋಡಿತ್ತಂಡ ನೀರು ಪಾಡೊಡ್ಚಿ ಚೂರು ತೆಲ್ಪು ಬೋಡಾಂಡ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ಲೆ ನೀರು ಪಾಡ್ದು ಕೊದ್ದಿದ ಆಯಿ ಬೊಕ್ಕ ನಮ್ಮ ತೆತ್ತಿನ ಫ್ರೈ ಮಲ್ತೀವೊಂದಿನ ಮೆಲ್ಲ ಮೆಲ್ಲ ನಿಕ್ಕ ಪಾಡೋಡು ಭಾರಿ ಒಂಜಿ ಟೇಸ್ಟ್ ಆಪುಂಡು ಫ್ರೆಂಡ್ಸ್ ಖಂಡಿತ ಅವರ ಟ್ರೈ ಮಲ್ಪ್ಲೆ ಬೊಕ ನಿಕ್ಲಿಗೆ ಎಂಚಾತನಂದು ಪನ್ಲೆ ಈ ಎನ್ನ ವಿಡಿಯೋ ತುಲೆ ಒಂದು ಪೂರ ತೆತ್ತಿನ ಇಂಚ ಪಾಡ್ದು ನಮ್ಮ ಇತ್ತೆ ಮಕ್ಪರೆ ಪೋಪಿನ ಬುಡ್ಚಿ ಅಂಚನೆ ಲೋ ಫ್ಲೇಮ್ ದೀದು ಒಂಜಿ 2 ನಿಮಿಷ ಮುಚ್ಚಳ ಮುಚ್ಚಿದು ಬುಡ್ಕ ಇತ್ತೊಂಜಿ 2 ನಿಮಿಷ ಆಯಿ ಬೊಕ್ಕ ತುಲೆ ಶೋಕು ಕೊದಿ ಬರೋನುಂಡು ಇತ್ತೆ ನಮ್ಮ ಮೆಲ್ಲ ಅವೇನು ಮಕ್ತು ಪಾಡ್ಗ ತುಲೆ ಇಂಚನೆ ಮಕ್ತದು ಪಾಡೋಡು ಗಸಿ ಪೂರ ದಪ್ಪಾದು ಭಾರಿ ಶೋಕು ಒಂಜಿ ನಮ್ಮ ಕೆತ್ತಿ ಪೆಪ್ಪರ್ ಮಸಾಲ ತೆತ್ತಿದ ಪೆಪ್ಪರ್ ಮಸಾಲ ಭಾರಿ ಶೋಕು ಬೈದುಂಡು ಕಮ್ಮೆನೆಲ್ಲ ಮಸ್ತ್ ಶೋಕು ಬರೋನುಂಡು ಅಂಚನೆ ಐತ ಕಲರ್ ತುಲೆ ಸೂಪರ್ ಅದು ಬೈದುಂಡು ನಿಕ್ಲೆ ಖಂಡಿತ ಇಷ್ಟ ಆಪುಂಡು ಟೇಸ್ಟ್ ಎಲ್ಲ ಭಾರಿ ಶೋಕು ಆಪುಂಡು ಈತೆ ಅನ್ನೊಂದೇನು ತುಲೆ ಇಂಚನೆ ಮಿಕ್ಸ್ ಮಲ್ತದ ಆಯಿ ಬೊಕ್ಕ ಹೈ ಫ್ಲೇಮ್ಡ್ ಒಂಜಿ 5 ನಿಮಿಷ ಓಪನ್ ಆದು ನಮ್ಮ ಇಂಚ ಕೊದ್ದೆವಡವೇನು ಮುಚ್ಚಳ ಮುಚ್ಚಂದೆ ಓಪನ್ ಆದು ಇಂಚ ಕೊದ್ದೆವಡು ತುಲೆ ಒಂಜಿ 5 ನಿಮಿಷ ಯಾವು ಇತ್ತೆ ತುಲೆ ಹೈ ಫ್ಲೇಮ್ ದೀತೆ ಇತ್ತೆ ಒಂದು ಯಾವು ಆಂಡ್ ಇತ್ತೇನು ಗ್ಯಾಸ್ ಬಂದ್ ಮಲ್ಪೆ ಒಂದು ಗ್ಯಾಸ್ ಬಂದ್ ಮಲ್ತದು ಒಂತೆ ಒಂಜಿ 5 ನಿಮಿಷ ಬಡ್ದು ಫುಲ್ ಕಂಪ್ಲೀಟ್ ಅರತಿ ಬೊಕ್ಕಲ ಶೋಕ್ ಆಪುಂಡು ತುಲೆ ಏತ್ ಶೋಕ್ ಆದು ಮಸಾಲ ಪತ್ತುದುಂಡು ಕೆತ್ತಿಗೆ ತುಯ್ಯರತ ಫ್ರೆಂಡ್ಸ್ ಮಸ್ತ್ ಒಂಜಿ ಟೇಸ್ಟಿ ಆಯ್ನ ಕೆತ್ತಿ ಪೆಪ್ಪರ್ ಮಸಾಲ ಎಂಚ ಮಲ್ಪುನು ಅಂದು ತುಯ್ಯರು ನಮ್ಮ ಅನ್ನಪೂರ್ಣೆ ಕಿಚನ್ಡ್ ಅಂಚನೆ ಟೇಸ್ಟ್ ಎಲ್ಲ ಸೂಪರ್ ಆಪುಂಡು ನಿಕ್ಲೆ ಖಂಡಿತ ಇಷ್ಟ ಆಪುಂಡು ಖಂಡಿತ ಅವರ ಟ್ರೈ ಮಲ್ಪ್ಲೆ ಬೊಕ್ಕ ಎಂಚ ಆತನಂದು ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ ಪೂರ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಪೂರ ಶೇರ್ ಮಲ್ಪ್ಲೆ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ ನಿಕ್ಲೆ ಮಾತೆರೆಗ್ಲ ಈ ಎನ್ನ ವಿಡಿಯೋ ತುಯಿನೈಕ್ ಮಸ್ತ್ ಧನ್ಯವಾದ.